ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತೆರೆ ನಮಸ್ಕಾರ. ಏನೇನು ಮನ್ಪೋಗ ನಮ್ಮ ಓಡ್ ರೊಟ್ಟಿ. ಓಡ್ ರೊಟ್ಟಿಗೆ ಬೋಡಾಯಿನ ಒಂಜರೆ ಪಾವು ಸೋನ ಮಸೂರಿ ಅರಿ ಒಂಜಿ ಕಪ್ಪು ದಾತು ತಾರಾಯಿ ನೀನು ರಡ್ಡೆ ಎಲ್ಲ ನಮ್ಮ ಗ್ರೈಂಡ್ ಮನ್ಪೋಗ ತಾರಾಯಿ ಒಂದು ಗಟ್ಟಿ ಕಡೆಯೋಡು ಅಂತ ನೀರು ಪಾಡು ಅಂತ ದಪ್ಪ ನೈಸಾದ ಗಟ್ಟಿ ಕಡೆಯೋಡು ಐತೆ ಈತ ನೈಸಾಂಡು ಬೇತೆ ಭಜನ್ ಪಾಡ್ಗ ಐತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಬಂದ ಈ ದಪ್ಪ ಕೊಡುದು ಇತ್ತೆ ಇಂಚಿನಂಜಿ ಓಡ್ದಿಕ್ಕ ಒಂದು ಕಸದ ಕಂತಿನ ಕೆನ್ನೆ ವೈಪರ್ ಹೆಜ್ಜಿ ಸರಿ ಕಾಯೋಡು ಬೆಚ್ಚಾವಡು ಇತ್ತೆ ಒಂದು ಬೆಚ್ಚಾಡು ಮತ್ತೆ ನೆಕ್ ಪಾಡು ಗ್ಯಾರೇಜ್ ಈತೆ ಬಣ್ಣ ಯಾನು ಒಂಚೂರು ತೆಲ್ಪ್ ಮಂತೆ ಬಂದ ಮನ್ಪುಗೆ ಅದ ಮುಚ್ಚಳ ಮುಚ್ಚಿದ ಇತ್ತೆ ಮುಚ್ಚಳ ದಿಪ್ಪುಗ ಶೂ ಕಾಯ್ದು ಇದಕ್ಕೆ ಅಂತ ಸ್ಲೋ ಉದಿಯೋಡು ಗ್ಯಾಸ್ ಇದಕ್ಕೆ ಎಣ್ಣೆ ಪಾಡರೆಜ್ಜಿ ತಂಜಿ ಕುಂಟುಡು ಚೊಚ್ಚೋಡು ಸರಿ ಒಬ್ಬಣ್ಣೊಂದು ಪೊಸತ್ತು ಅಂಚೆ ಒಂಚೂರು ಕಪ್ಪ ಕೊಚ್ಚಿದ ಬರ್ತಿಲ್ಲ ಕಾಪು ಅಂತ ಮಾತ್ರ ಸರಿಯಾಗಿ ಸರಿ ಆಗ್ತದೆ ನಮ್ಮ ಎಣ್ಣೆ ಪಾಡ್ಬೇಕು ತಂಚ ಮತ್ತೆ ಬಾಯಿ ಮುಚ್ಚಿಗೆ ಒಂಚೂರು ಅಂತೆ ಗಾಳಿ ಪರದಿ ಓಡಂತೆ ಚೌಲಿಯಾರೆ ಐದಕ್ಕ ನಮ್ಮ ದೆಪ್ಪೋಡು ಫಸ್ಟಿಗೆ ಮಾತ್ರ ಕುಸಿದು ಬರ್ತೀನಿ ಸರಿ ಆಗ್ತದೆ ಚೂರು ಕಾಯಿ ಮತ್ತೆ ರೆಡಿ ಆತಂಡು ಓಡ್ ರೊಟ್ಟಿ ತರಕಾರಿ ಗ್ರೇವಿ ಅಂತೀನಿ ನೆಕ್ ಮೀನು ಸಾರು ಜನ ಚಟ್ನಿ ಪ್ರೌಲ್ ಎಡ್ಡೆ ಒಂದು ಉಬ್ಬುದು ಬತ್ತಿಲೆಕ್ಕ ತೋಜುದು ಉಬ್ಬುದು ಬತ್ತಿಲೆಕ್ಕ ಒಂದು ಶೋಕು ಉಬ್ಬುದು ಬರ್ಪುಂಡು ಮಸ್ತ್ ಟೇಸ್ಟಿ ಅದು ಉಬ್ಬುದು ಇಡ್ಲಿ ಉರ್ದು ಪಾಡ್ಲೆಕ್ಕ ದಪ್ಪ ಒಂದೊಂದು ರಡ್ಡು ತಿಂದನೇ ಉಂಡು ದಪ್ಪ ಅದು ಮಸ್ತ್ ಟೇಸ್ಟಿ ರುಚಿಲುಂಟು ಸಿಂಪಲ್ ಅದು ಮನ್ಪುನ ರೆಸಿಪಿ. ಓಕೆ ಫ್ರೆಂಡ್ಸ್, ನಿಖಲವ್ರ ಟ್ರೈ ಮನ್ಪ್ಲೆ ಈ ರೆಸಿಪಿ ನಿಖಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.